ಇನಿತಾತು ದಿನ ನಮ್ಮ ಬೇತಿರಾಜೋರ್ದ ಬತ್ತಿನ ನಮೂನೆ ನಮೂನೆದ ಪೂನು ಪುರ ನಮ್ಮ ದೇವಗ ಅರ್ಪಣೆ ಮಲ್ಪುವ. ಆ ಅರ್ಪಣೆ ಮಲ್ಪುನಂಚಿನಪ್ಪು ವಾ ಒಂಜಿ ಸೂತ ಕೊರ್ದು ಬರ್ಪುಂಡ ಅತುಂಡ ವಾ ಒಂಜಿ ಗಣೇಜಿರ್ದು ಬರ್ಪುಂಡ ಪನ್ಪುನವು ನಮಕ್ ಏನು ಗೊತ್ತಿರಿ ಅಂದುಪ್ಪಂದು ಅಂಚಿತ್ತಿನ ನಮ್ಮ ಇನಿ ದೈವಗು ಅಲಂಕಾರ ಮಲ್ಪ ಪನ್ನಂದಾಂಡ ಆ ಪೂತ ಇನ್ನಲೆ ಇಂಚಪ್ಪು ಅವತ್ತು ನಮ್ಮನ ತುಳ್ನಾಡು ದೈವಗು ಅರ್ಪಣೆ ಮಲ್ಪುನಂಚಿನಪ್ಪು ಉಂದುವೆ ಕೆಪ್ಪುಲಪ್ಪು ಅತುಂಡ ಕಾಟ ಪೂವೆ ದೈವಲೆಗ್ ಮಲ್ಲ ಸಿಂಗಾರ ಇಂಚಿತ್ತಿನ ಸಿಂಗಾರ ನಮ್ಮ ಒರ್ಪೋಡಾಂಡ ನಮ್ಮನ ಇಲ್ಲದ ಜಾಗದ ಬರಿಟ್ ಇಂಚಿತ್ತಿನ ದೈಕಲೆ ನಡೆದು ನಮ್ಮ ದೈವಗುಪ್ಪು ಉನೇನ ಸಂದಿತ ಮಲ್ಪೋಡು ಒಂದೇ ದೈವಗು ಪ್ರಧಾನ ಒಂದೇ ದೈವಗು ಪೊರ್ಲು ನಮ್ಮ ಒವ್ವ ಒಂಜಿ ಪೂನು ಪಾಡ್ನತ್ ತುಳುವೆರೆ ಉನೇನೆ ನಮ್ಮನ ಸಂಸ್ಕೃತಿನ ಒರ್ಪುನಂಚಿನ ಈ ಪೂತ ಗಿಡಕ್ಕಲ್ಲಿ ನಮ್ಮ ಬೆಲೆಪಗ ನಮ್ಮನ ದೈವಗು ಅರ್ಪಣೆ ಮಲ್ಪುವ. ಜೈ ತುಳು ಅಪ್ಪೆ.